సొల్మిలు నమ్మ కుడ్ల ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಮುಖ್ಯಾಂಶಗಳು. ಕೊರೋನಾ ಕೋವಿಡ್ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಜನವರಿ 30 ತುಳುನಾಡ್ದ ಜನಪದ ಕಂಬಳ ಸುರು ಕುಡ್ಲಡ ನಡಪಾಯಿನ ಸಭೆಟ್ ನಳಿನ್ ಕುಮಾರ್ ಕಟೀಲ್. ಶ್ರೀ ಗುರು ಚಾರಿಟಬಲ್ ಟ್ರಸ್ಟ್ ಕುಡ್ಲದ ನಿಲಿಟ್ ಭಿನ್ನವಾಸ್ ದುಬಾಯಿ ಸೇರ್ದು ಬೇತೆ ಬೇತೆ ಸಂಘ ಸಂಸ್ಥೆನ ಜೊತೆ ಸೇರಿಗೆಡು ಕುದ್ರೋಳಿ ಕ್ಷೇತ್ರಡು ಬಡವಿರು ಜೋಕ್ಲೆಗ್ ಕಲ್ಪೆರೆ ಪಣವು ಸಾಯ ಬೊಕ್ಕ ಮರ್ದಗ ಸಾಯ ಪಟ್ಟುನ ಕಾರ್ಯಕ್ರಮ. ಭಾರತೀಯ ಲೆಕ್ಕ ಪರಿಶೋಧಕರ್ನ ಸಂಘ ಕುಡ್ಲಾ ಘಟಕದ ನಿಲಿಟ್ ಗಣರಾಜ್ಯೋತ್ಸವ ಲೆಕ್ಕುಡು ಸೂಪರ್ 7 ಬಾಕ್ಸ್ ಕ್ರಿಕೆಟ್ ಟೂರ್ನಮೆಂಟ್ ಎಂದಿನಕ್ಲೆಗ್ ಪ್ರಶಸ್ತಿ ಇನಾಮ ಕೊರ್ಪುನ ಕಾರ್ಯಕ್ರಮ. ಒಡಿಪು ಶ್ರೀಕೃಷ್ಣ ಮಠಕ್ಕೂ ಬರ್ಪುನ ಭಕ್ತರಿಗೂ ಪರ್ಯಾಯ ಅದಮಾರ್ ಮಠಾಧೀಶರಿಡ್ದು ವಿಶೇಷ ಯೋಜನೆ. ತುಳುನಾಡ ಪಿರಾಕದ ಸಾಧನಲ್ಲಿನ ವಸ್ತು ಸಂಗ್ರಹಾಲಯ ಒಂದು ವರದಿ. ಕೊರೋನಾ ಕೋವಿಡ್ ಮಾರ್ಗಸೂಚಿಯನ್ನು ಪಾಲನೆ ಮಲ್ತೊಂದು ಜನವರಿ 30 ಕರ್ನಾಟಕ ಕರಾವಳಿದ ಜನಪದ ಗೊಬ್ಬು ಕಂಬಳ ಸುರು ಮಲ್ಪುಲಿಂದ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಂತೆರ ಕುಡ್ಲಾಡು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಆಫೀಸ್ ಬಂಗನಡು ನಡಪಾಯಿನ ಸಭೆಟ್ 6 ಗುರ್ಕಾರ್ಮಿ ವಹಿಸಿದ ಪಾತಿರಿಯರ. ಈ ಸಾಲದ ತುಳುನಾಡದ ಜನಪದ ಕಂಬುಳ ನಡಪಾವನ ಬಗೆಟ್ ಅಂಗಾರೆ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಆಫೀಸ್ ಸಭಾಂಗಣಡು ಸಭೆನು ಅಟ್ಟಣೆ ಮಲ್ತದಿದ್ದರು. ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಗುರ್ಕಾರ್ಮೆಡ್ ಸಭೆ ನಡೆತಂಡು. ನಳಿನ್ ಕುಮಾರ್ ಕಟೀಲ್ ಸಭೆಟ್ ಪಾತಿರ್ದು ಕಂಬಳ ಕರಾವಳಿ ಕರ್ನಾಟಕದ ಒಂಜಿ ಜನಪದ ಗೊಬ್ಬು ಆದಿತ್ತದು ಕರಾವಳಿ ಭಾಗದ ರೈತ ಜನಕುಲು ನವೆಂಬರ್-ಡಿಸೆಂಬರ್ ತಿಂಗೊಳ್ಡು ಬಾರದ ಬುಳೆತ ಕೆಲಸ ಮುಗಿತ ನೀಡಿದ ಬೊಕ್ಕ ಕಂಬಳ ಗೊಬ್ಬು ಸುರು ಮಲ್ಪುವೆರು. ಫೆಬ್ರವರಿ-ಮಾರ್ಚ್ ಮುಟ್ಟಲ ತನ್ಕುಲಿನ ಮನಸ್ಸದ ಉಲ್ಲಾಸುಗಾದ ಸಂಘ ಬಲತ ಒಟ್ಟುಗು ಕಂಬುಲ ನಡಪಾವೇರು ಪಂದು ಪಂಡೆರು. ಕಂಬುಲಗು ಬಾರಿ ವರ್ಷಲೆದ ಇತಿಹಾಸ ಉಂಡು. ರಾಜ ಮಹಾರಾಜರು ಪ್ರೋತ್ಸಾಹ ಕೊರ್ತಿರು. ಈ ಸರ್ತಿ ಕೊರೋನಾ ಸೀಕರ್ದು ರೈತರು ಜನವರಿ ಅಕೇರಿ ಮುಟ್ಟಲ ಕಂಬುಲ ಗೊಬ್ಬು ಸುರು ಮಲ್ತದಿಚ್ಚೇರು. ಕಂಬುಳ ಅಟ್ಟಣೆ ಮಲ್ಪುನಕುಲು ಕೋವಿಡ್ ಮಾರ್ಗಸೂಚಿಲೇನು ಕಡ್ಡಾಯವಾದ ಪಾಲನೆ ಮಲ್ತೊಂದು ಜನವರಿ 30 ಜಿಲ್ಲೆಡು 10 ಕಂಬಳ ಅಟ್ಟಣೆ ಮಲ್ಪೊಲಿ ಪಂದು ನಳಿನ್ ಕುಮಾರ್ ಪಂಡೆರು. ಶ್ರೀ ಗುರು ಚಾರಿಟೇಬಲ್ ಟ್ರಸ್ಟ್ ಕುಡ್ಲದ ನಿಲಿಟ್ ಬಿಲ್ಲವಾಸ್ ದುಬಾಯಿ ಸೇರ್ನಂಚ ಬೇತೆ ಬೇತೆ ಸಂಘ ಸಂಸ್ಥೆನ ಒಟ್ಟು ಸೇರಿಕೆಡು ಬಡವಿರ ವಿದ್ಯಾರ್ಥಿಗಳಿಗೆ ಕಲ್ಪೆರೆ ಪಣವು ಸಾಯ ಒದಗವನ ಕಾರ್ಯಕ್ರಮ ಅಂಗಾರೆ ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಅಧ್ಯಕ್ಷ ಕೊರಗಪ್ಪ ನಿಂಪದ ಹಾಲ್ಡ್ ನಡೆತಂಡ. ಈ ಸರ್ತಿ ಒಟ್ಟು 35 ಲಕ್ಷ ರೂಪಾಯಿನ 410 ಜೋಕ್ಲೆಗ್ ಪಟ್ಟದೆರ. ಶ್ರೀ ಗುರು ಚಾರಿಟೇಬಲ್ ಟ್ರಸ್ಟ್ ಕುಡ್ಲದ ನಿಲಿಟ್ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಬಿಲ್ಲವಾಸ್ ದುಬೈ ಅಂಡ್ ನಾರ್ದರ್ನ್ ಎಮಿರೇಟ್ಸ್ ಚಾರಿಟೇಬಲ್ ಟ್ರಸ್ಟ್ ಓಮನ್ ಬಿಲ್ಲವಾಸ್ ಬಿಲ್ಲವ ಸಂಘ ಕುವೈಟ್ ಶ್ರೀ ಮುಲ್ಕಿ ಯಲ್ಲಪ್ಪ ಸುವರ್ಣ ಶ್ರೀಮತಿ ಲೀಲಾವತಿ ಯಲ್ಲಪ್ಪ ಸುವರ್ಣ ಫೌಂಡೇಶನ್ ಬೊಕ್ಕ ಕೊರಗಪ್ಪ ಸೋಮಶೇಖರ ಸ್ಕಾಲರ್ಶಿಪ್ ಫಂಡ್ ಮೊಕ್ಲಿನ ಜೊತೆ ಸೇರಿಗೆಡು ಅಂಗಾರೆ ಕುದ್ರೋಳಿ ಕ್ಷೇತ್ರದ ಅಧ್ಯಕ್ಷ ಕೊರಗಪ್ಪ ಮೆಮೋರಿಯಲ್ ಹಾಲ್ಡ್ ಬಡವೀರ್ನ ಕಲ್ಪನಾ ಜೋಕ್ಲಿಗ್ ಸ್ಕಾಲರ್ಶಿಪ್ ಕೊರ್ಪುನ ಕಾರ್ಯಕ್ರಮನು ಅಟ್ಟಣೆ ಮಲ್ತದಿತ್ತೆರ. ಶ್ರೀ ಗುರು ಚಾರಿಟೇಬಲ್ ಟ್ರಸ್ಟ್ದ ಒತ್ತು ಗುರ್ಕಾರ್ಯರು ಜಯಾನಂದ ಎಂ ಎದ್ಕೊಂದು ಪಾತಿರ್ದು ಸುರುತ ಪಾತಿರ ಪಂಡೆರ. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ಕಾರ್ಯಕ್ರಮನು ಉದಿಪನ ಮಲ್ತದು ಎಡ್ಡೆಪು ಬೈಕೇರ. ಕಾರ್ಯಕ್ರಮಗೂ ಪಣವು ಸಾಯ ಕೊರೋದಿತ್ತಿನ ದಾನಿಲೆಡ್ 2020 ಇಸವಿಡ್ ತೀರ್ನಕ್ಲೆಗ್ ಬೇಜಾರು ತೆರಿಪಾದ ಶ್ರದ್ಧಾಂಜಲಿ ಸಂದಾಯಿರ. ಬಿಲ್ಲವಾಸ್ ದುಬಾಯಿ ಒತ್ತಿಡ್ದು ವರ್ಷಲ ಹುಷಾರಿಜ್ಜಂದಿನಕ್ಲಿನ ಇಲ್ಲಲ್ದಕ್ಲೆಗ್ ವೈದ್ಯಕೀಯ ಖರ್ಚಿಗೂ ಪಣವು ಸಾಯ ಪಟ್ಟಿಯರ. ಇಡೆಮುಟ ಒಟ್ಟು 220 ಜನಕ್ಕೂ ಸಾಯ ಒದಗಾದಿರ. ವಿಶೇಷ ಸಾಧನೆ ಮಲ್ತಿನ ವಿದ್ಯಾರ್ಥಿಗಳಿಗೂ ಮೆಚ್ಚುಗೆ ಸಂದಾಯಿತ ಮಲ್ತಿರ. ಬಿಲ್ಲವಾಸ್ ದುಬೈದ ಗುರ್ಕಾರ್ಯರ ಪ್ರಭಾಕರ ಸುವರ್ಣ ಆನ್ಲೈನ್ ಸಂದೇಶ ಕೊರ್ದು ನಾರಾಯಣ ಗುರುಕ್ಲಿನ ಸಂದೇಶದಂಚ ಈ ವಿದ್ಯಾನಿಧಿ ಮಲ್ತದಡ. 1997 ಬಿಲ್ಲವಾಸ್ ದುಬಾಯಿ ಸುರುವಾದ 2001 ವರ್ಷಲ ವಿದ್ಯಾರ್ಥಿ ವೇತನ ಹುಷಾರಿಜ್ಜಂದಿನಕ್ಲಿನ ಮರ್ದದ ಖರ್ಚಿಗ್ ಸಾಯ ಮಲ್ತೊಂದು ಬೈದಂಡ. ಟ್ರಸ್ಟ್ ಬೊಕ್ಕ ಸಂಘದ ಸಾಧನೆಲೆನು ಮೆಚ್ಚೊಡು ನಿಖಲು ಒಂಜಿ ಉದ್ದೇಶ ಮುಟ್ಟು ನೀಡಿದ ಬೊಕ್ಕ ನಿಕ್ಲೆಡ್ದು ಬೊಕ್ಕದ ಬಡವೇರೇನು ಗುರ್ತ ಮಲ್ಪುಲೇನ್ ಪಂಡಿರ. ನಮ್ಮ ಈ ಕಾರ್ಯಕ್ರಮ ಈ ಮಟ್ಟದಲ್ಲಿ ಯಶಸ್ವಿಯಾಗಬೇಕಾದರೆ ಇದಕ್ಕೆ ಮೂಲ ಕಾರಣ ಶ್ರೀ ಗುರು ಚಾರಿಟೇಬಲ್ ಟ್ರಸ್ಟ್. ಅವರ ಕೊಡುಗೆ, ಅವರ ದುಡಿಮೆ ಅಪೂರ್ವ ಶ್ಲಾಘನೀಯ. ಹಾಗೆಯೇ ಈ ವಿದ್ಯಾರ್ಥಿ ಯೋಜನಾ ವಿದ್ಯಾರ್ಥಿ ನಿಧಿಯ ಪ್ರಯೋಜನ ಪಡೆದು ಗುರಿ ಮುಟ್ಟಿದ ಮೇಲೆ
ಇದರ ಮಹತ್ವವನ್ನು ಮರೆಯಬೇಡಿ. ನಿಮ್ಮ ಸುತ್ತಲೂ ವಿದ್ಯಾನಿಧಿಯ ಆಕಾಂಕ್ಷಿಗಳಿದ್ದಾರೆ ಎಂಬುದನ್ನೂ ಮರೆಯಬೇಡಿ. ಮಾನಸಿಕ ಆರೋಗ್ಯದ ಪ್ರೊಫೆಸರ್ ಡಾಕ್ಟರ್ ರಮೀಳಾ ಶೇಖರ್ ಪಾತಿರ್ದ್ ಒಂದು ನಿಕ್ಲೆಗ್ ಬಾರಿ ಮಲ್ಲ ತೃಪ್ತಿನ ಕೊರ್ಪಣೊಂದು ನಂಬುಲೆ. ನಿಕ್ಲೆನ ಮಾರ್ಕನು ಈ ಸಂಘ ಸಂಸ್ಥೆನ ಸಾಯೋಗಾದ ಸಮರ್ಪಣೆ ಮಲ್ಪಲೆ. ನಿಕ್ಲೆಗ್ ಒಯ್ಟ್ ಮನಸ್ಸುಂಡ ಅವೇನು ಅಜತೊಂದು ದುಂಬು ಪೋಪುನ ಉದ್ದೇಶ ದಿಮುಲ್ನೆಂದು ಜೋಕ್ಲೆಗ್ ಪಂಡಿರ. So your focus should be on your goal. Keep a goal, students. ಯಾನ್ ಮಾತರ್ನಲ್ಲ ಗೋಲ್ ಮೂಲು 90% ಬತ್ತಿ ನಕ್ಲೆಲ್ಲ ಕಪ್ಪೋಡು ಅಂತ ಪನ್ಪುಜೆ. ನಿಕ್ಲೆನ ಗೋಲ್ ನಿಕುಲ್ ಸೆಟ್ ಮನ್ಪ್ಲೆ. ನಿಕುಲ್ ವೈಟ್ ಹುಷಾರುಲ್ಲರನ್ನ ತೂದು ಅವೇನು ಸೆಟ್ ಮನ್ಪ್ಲೆ. ಅವೇನು ಸೆಟ್ ಮಂತಂಡ ನಿಕ್ಲೆನ ಗೋಲ್ದ ಮಿತ್ತು ಫೋಕಸ್ ಉಪ್ಪೋಡು. ಸುಮಾರು ಜನ ನಮ್ಮ ಮೂಲಲ್ಲ. ನಮ್ಮ ಕೈತಾಳ್ದಕ್ಕಲು ಏರಂದು ಇತ್ತೆ ಗೊತ್ತುಜ್ಜಿ, ಫ್ಲ್ಯಾಟದ ಅಂಚಿದಕ್ಕಲು ಏರಂದು ಗೊತ್ತುಜ್ಜಿ, ದಾಲಾಂಡ ಆವೋಡು ಅಪ್ಪಗ ಮಾತ್ರ ನಂಗೆ ಗೊತ್ತಾಪಿನ ಓ ಅವಳು ಅಂಚ ಆಂಡ ಅಂದು ಜಡ ನಂಗೆ ಗೊತ್ತೇ ಇಚ್ಚಿ. ಸೊ ಒಂದು ಆರ ಅಂಚನ್ ಪಂಡಿಲಕ್ಕ ಐ ಥಿಂಕ್ ಯು ಡೋಂಟ್ ನೀಡ್ ಟು ಬಿ ಡೂಯಿಂಗ್ ಸರ್ವಿಸ್ ಮುಕ್ಲೆಲ್ಲಕ್ಕ, ಬಟ್ ಯು ಕ್ಯಾನ್ ಡೂ ಸರ್ವಿಸ್ ಇನ್ ಅ ಸ್ಮಾಲ್ ಮ್ಯಾನರ್. ಯು ಆಲ್ ಡೋಂಟ್ ನೀಡ್ ಮನಿ, ಯು ಡೋಂಟ್ ನೀಡ್ ಎನಿಥಿಂಗ್ ಸ್ಟೂಡೆಂಟ್ಸ್. But this, believe me, this will give you the greatest satisfaction of life. And I think, ahu enka nikul mantana, I think Guru Charitable Trust dakulu manpuna. Itonji edde kelasada pratifala andu panoli enka. This will be the real contribution nikul aklek manpuno. Of course, niklana marks is a contribution. ಫ್ಯಾಂಟಾಸ್ಟಿಕ್. ಅವು ಅತ್ತಂದೆ ಒಂದು ಒಂಜಿ ಕಾಂಟ್ರಿಬ್ಯೂಷನ್. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್ ಪಾತಿರ್ದ್ ಕೆಎಎಸ್ ಐಎಎಸ್ ಐಪಿಎಸ್ಗೆ ಪೋಪುನಕ್ಲಿನ ಸಂಖ್ಯೆ ಭಾರಿ ಕಮ್ಮಿ ಉಂಡು. ಅವೆ ತಂಚಿ ಉಮೇದು ದೆತನುಡು. ಸಾಮಾಜಿಕ ಜಾಲತಾಣದ ಅಗತ್ಯಲ ಉಂಡು ಆಂಡ ಅವೇನು ದುರುಪಯೋಗ ಮಲ್ತೊನಡೆ ಎಂದು ಪಂಡಿರ. ಮೂವೇರು ಕಲ್ಪನಾ ಬಿರ್ಸಿರ ವಿದ್ಯಾರ್ಥಿಗಳಿಗೆ ವಿಶಾಲ ಸುಂದರ್ ಎಕ್ಸಿಕ್ಯೂಟಿವ್ ಅವಾರ್ಡ್ ಪಾರಿತೋಷಕ ಉಮೇದು ಪಣವನ್ನು ಕೆಎಸ್ ಪೂಜಾರಿ ಒದಗಾಯರ. ಶ್ರೀ ಗುರು ಚಾರಿಟಬಲ್ ಟ್ರಸ್ಟ್ದ ಗುರ್ಕಾರ್ಯರು ಶೈಲೇಂದ್ರ ವೈ ಸುವರ್ಣ ಗುರ್ಕಾರ್ಮೆ ವಹಿಸಿದ ಕಾರ್ಯಕ್ರಮದ ಬಗೆಟ್ ಪಾತಿರಿಯರ. ವರ್ಷಲ ಒಟ್ಟು ಸೇರ್ದ ಸ್ಕಾಲರ್ಶಿಪ್ ಕೊರ್ಪುನಂಚ ಈ ಸರ್ತಿಲ ಒಟ್ಟು 35 ಲಕ್ಷ ರೂಪಾಯಿನ 410 ಜೋಕ್ಲೆಗ್ ಬರವುಗು ಉಮೇದಾದ ಪಟ್ಟದೆರ. ಆನ್ಲೈನ್ ಸೇರ್ದ ಕಾರ್ಯಕ್ರಮಟ್ಟು ಓಮನ್ ಬಿಲ್ಲವಾಸ್ ಗುರ್ಕಾರ್ಯರು ಡಾಕ್ಟರ್ ಸಿಕೆ ಅಂಚನ್, ನಾಗೇಶ್ ಕೊರಗಪ್ಪ ಯುಎಸ್ಎ, ಬಿಲ್ಲವಾಸ್ ದುಬೈದ ಮಾಜಿ ಗುರ್ಕಾರ್ಯರು ಮೋಹನ್ ಅತ್ತಾವರ, ಓಮನ್ ಬಿಲ್ಲವಾಸ್ ಮಾಜಿ ಗುರ್ಕಾರ್ಯರು ಎಸ್ಕೆ ಪೂಜಾರಿ, ಪ್ರಿಯಾಂಕ ಕಿರೋಡಿಯನ್ ಲಂಡನ್, ಲೀಲಾವತಿ ಯಲ್ಲಪ್ಪ ಟ್ರಸ್ಟ್ದ ಜಿತೇಂದ್ರ ಸುವರ್ಣ, ರೋಹಿತ್ ಸನಿಲ್ ಕುವೈಟ್, ಸಂತೋಷ್ ಜನಾರ್ದನ ಪೂಜಾರಿ ಪಾಲ್ದೆತೊಂಡೆರ. ಗುರು ಚಾರಿಟಬಲ್ ಟ್ರಸ್ಟ್ದ ಕಾರ್ಯಂತಿರು ರಮೇಶ್ ಜಿ ಅಮೀನ್ ಸೊಲ್ಮಿಸಂದಾಯರ. ಶರ್ಮಿಳಾ ಅಮೀನ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರ. ಕುಂದಾಪುರ ತಾಲೂಕದ ಜಪ್ತಿ ಪಂಪುನ ಜಾಗೆಡು ಜೋಕ್ಲಿನ ರಟ್ಟಾಯರ ಪ್ರಯತ್ನ ಮಲ್ತಿನ ಬಗೆಟು ವರದಿಯಾತನ. ಬೆಂಗಳೂರದ ಸುರೇಶ್ ಬೊಕ್ಕ ರಾಕೇಶ್ ಇಂಚ ಇರುವೇರ ಆರೋಪಿಲೇನು ಪೊಲೀಸರು ಪತ್ತದೆರ. ಒರಿ ನಂದೀಶ್ ಯಾನೆ ವಿಶ್ವ ಪನ್ಪುನಾಯೆ ಪದ್ರಾಡಾತೆ. ಕುಂದಾಪುರ ತಾಲೂಕದ ಜಪ್ತಿ ಪನ್ಪುನೌಲು ಜೋಕ್ಲಿನ ರಟ್ಟಾಯರೆ ಪ್ರಯತ್ನ ನಡೆತಿದ್ದ. ಈ ಕೇಸಿಗೆ ಸಂಬಂಧಪಟ್ಟದು ಇರುವೇರ್ನ ಬಂಧನ ಮಲ್ತಿದೆರ. ಬೆಂಗಳೂರು ಮೂಲದ ಸುರೇಶ್ ಬೊಕ್ಕ ರಾಕೇಶ್ ಇಂಚ ಇರುವೇರಿನ ಪತ್ತದಂಡ. ಬೊಕ್ಕೊರಿ ನಂದೀಶ ಯಾನೆ ವಿಶ್ವ ಪನ್ಪುನಾಯೆ ಪದ್ರಾಡಾತೆ. ತಾಲೂಕುದ ಶಿರಿಯಾರ ಉಡ್ಡಟ್ಟು ಕೈತಲು ಜೋಕ್ಲಿನ ರಟ್ಟಾಯರೆ ಮೊಕ್ಕಲು ಪ್ರಯತ್ನ ಮಲ್ತೊಂದುಲ್ಲಿರಂದು ಸಂಶಯಳು ಊರ್ದಕಲು ಈ ಮೂವೇರನ್ನು ಪತ್ತೆರ ತೂತೆರ. ತಪ್ಪೈನಾಕ್ಲಿನ ಬೇರಿ ಪತ್ತಿನ ಪೊಲೀಸರು ಜಪ್ತಿ ಪನ್ಪುನೌಲು ಸಾರ್ವಜನಿಕರನ್ನ ಸಾಯುಡು ಇರುವೆರೆನ ಪತ್ತಿಯರ. ನಂದೀಶಯಾನೆ ವಿಶ್ವಗೂ ಪೊಲೀಸರು ಬಲೆ ಬೀಜಿದೆರ. ಕೋಟಾ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಈ ಸಂಗತಿ ನಡೆದಿದ್ದ ಏರ್ಲಾ ದೂರು ಕೊಡ್ತುಜೆರ. ಆರೋಪಿಲೆಡೆ ಇತ್ತಿನ ಬೈಕ್ ಕುಡ್ಲದ ಉರುವಡ್ದು ಕಂಡಿದಿನ ಒಂದು ವಿಚಾರಣೆಡು ಗೊತ್ತಾತನ. ಆರೋಪಿಲಿನ ಉರುವ ಪೊಲೀಸರಿಗೂ ಒಪ್ಪ್ಯಾವಣೊಂದು ಪೊಲೀಸರು ಪಂತೆರ. ಆರೋಪಿಲು ಶಿರಿಯಾರ ಗುಡ್ಡಟ್ಟುದ ಚಂದ್ರ ಶಿರಿಯಾರ ಪನ್ಪನರನ ಆದಿ ವರ್ಷದ ಮಗನು ವೈಪರೆ ಪ್ರಯತ್ನ ಮಲ್ತಿದೆರ. ಸಾರ್ವಜನಿಕರಿಗೆ ಗೊತ್ತಾದ ಪತ್ತೆರೆ ತೂನಗ ಬಿಸತಿ ತೋಜಾದ ಪೋಡಿಪಾದಿರ. ಅಪಗ ನನಲಾತ ಜನ ಊರ್ದಕ್ಲು ಬನ್ನಗ ಬಾಲೆನು ಬುಡ್ದು ಬೈಕ್ ಪದ್ರಾಡಾತಿರ. ರಿಕ್ಷುಡು ಊರ್ದಕ್ಲು ಬೆರಿಪತ್ತದು ಕುಂದಾಪುರ ಗ್ರಾಮಾಂತರ ಎಸ್ಐ ರಾಜ್ಕುಮಾರ್ಗೆ ತೆರಿಪಾದಿರ. ಆರು ಬೊಕ್ಕ ಪೊಲೀಸರು ಗಸ್ತು ತಿರ್ಗೊಂದಿತ್ತಿನಿಡ್ದಾವ್ರ ಬೈಕ್ ಉಂಟಾದ ಆರೋಪಿಲೇನು ಪತ್ತೆರೆ ಸುಲಭ ಆತಂಡ.
ಬೈಕ್ ಇಟ್ಟಿತ್ತು ರಿಕ್ಷಾ ಇಟ್ಟಿತ್ತು ಎಂತಕ್ ನೀ ಕುತ್ಕೊಂಡು ಹೋದೆ ಈಗ ಇಲ್ಲ ಖಾಸಗಿ ಸಂಸ್ಥೆಡು ಬೇಲೆಡಿತ್ತಿನ ಪರಿಶಿಷ್ಟ ಪಂಗಡದ ಜವಂದಿ ವರ್ತಿಗೂ ಅತ್ಯಾಚಾರಕ್ಕೆ ಪ್ರಯತ್ನ ಮಲ್ತದಿನ ಪಾಣೇಲ್ದ ಇರ್ಷಾದ್ ಪನ್ಪುನ ಆರೋಪಿನ ಕೊಣಾಜೆ ಪೊಲೀಸರು ಪತ್ತದಿರ ಕೊಣಾಜೆ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ದಿತ್ತದು ತನಿಖೆ ಸಾಗದನ ಪರಿಶಿಷ್ಟ ಪಂಗಡದ ಜವಂದಿ ಒರ್ತಿನ ಅತ್ಯಾಚಾರ ಮಲ್ಪೆರೆ ಪ್ರಯತ್ನ ಮಲ್ತದಿನ ಆರೋಪಿ ಒರಿಯನು ಕೊಣಾಜೆ ಪೊಲೀಸರು ಪತ್ತದಿರು ಪಾನೇಲ್ದ 23 ವರ್ಷದ ಇರ್ಷಾದ್ ಆರೋಪಿ ಆದುಲ್ಲೆ ಖಾಸಗಿ ಸಂಸ್ಥೆಡು ಕೆಲಸಗಿತ್ತಿನ ಜವಂದಿ ಕೆಲಸ ಮುಗಿತದು ಇಲ್ಲಡೆ ಪಿರ ಬನ್ನಗ ಆರೋಪಿ ಅತ್ಯಾಚಾರ ಮಲ್ಪೆರ ಪ್ರಯತ್ನ ಮಲ್ತದೆ ಈ ಬಗೆಟ್ ಕೊಣಾಜೆ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊರ್ದಿತ್ತಂಡು ಆ ದೂರುದಂಚ ಕೊಣಾಜೆ ಪೊಲೀಸರು ಆರೋಪಿ ಪಾನೇಲ್ದ ಇರ್ಷಾದ್ನ ಬಂಧನ ಮಲ್ತದರು ಭಾರತೀಯ ಲೆಕ್ಕ ಪರಿಶೋಧಕರ ಸಂಘ ಕುಡ್ಲ ಘಟಕದ ನಿಲೆಟ್ ಗಣರಾಜ್ಯೋತ್ಸವ ಲೆಕ್ಕೊಡು ಕುಡ್ಲದ ಅಳಕೆಡು 4 ದಿನದ ರಾತ್ರಿ ಬೊಲ್ಪದ ಸೂಪರ್ 7 ಬಾಕ್ಸ್ ಕ್ರಿಕೆಟ್ ಟೂರ್ನಮೆಂಟ್ ಅಟ್ಟಣೆ ಮಲ್ತದಿತ್ತೆರ ವಿನ್ನರ್ನ ಸೇರಿಗೆಡು ಪ್ರಶಸ್ತಿ ಪ್ರದಾನ ಗಿಂದಿನಕ್ಲಿಗೆ ಇನಾಮ್ ಕೊರ್ಪಿನ ಲೇಸ್ ನಡಪಾಯರು ಭಾರತೀಯ ಲೆಕ್ಕ ಪರಿಶೋಧಕರ ಸಂಘದ ಕುಡ್ಲ ಘಟಕ 72ನೇ ವರ್ಷದ ಗಣರಾಜ್ಯೋತ್ಸವ ದಿನಾಚರಣೆ ಲೆಕ್ಕೊಡು ಕುಡ್ಲದ ಅಳಕೆಡು ಜನವರಿ 23-26 ಮುಟ್ಟ 4 ದಿನ ರಾತ್ರಿ ಬುಲ್ಪದ ಸೂಪರ್ 7 ಬಾಕ್ಸ್ ಕ್ರಿಕೆಟ್ ಟೂರ್ನಮೆಂಟ್ ನಡಪಾದಿತ್ತದು ಗಿಂದಿನಕ್ಲಿಗೂ ಪ್ರಶಸ್ತಿ ಇನಾಮ್ ಕೊರ್ಪಿನ ಕಾರ್ಯಕ್ರಮ ದೀದಿತ್ತೆರ ಗಿಂದಿನಕ್ಲಿಗೂ ಟ್ರಾಫಿ ಪಟ್ಟಿಯರ ಈ ಮೈದಾನದಲ್ಲಿ ನಡೆಯಲಿಕ್ಕಿದೆ ಸುಂದರವಾದಂತಹ ಆ ಟ್ರೋಫಿಗಾಗಿ ಈ ಸೆಣಸಾಟ ಮಂಡಳಿ ಸದಸ್ಯರು ಕೂಡ ಇದ್ದಾರೆ ನಮ್ಮೊಂದಿಗೆ ಅವರ ಅಧ್ಯಕ್ಷರು ಅಂತ ಹೇಳಿದ್ರೆ ತಪ್ಪಾಗಿಲ್ಲ ಕಾರಣ ಬಲವಾದ ಹೊಡೆತ ಸ್ವತಃ ಕಾರ್ನರ್ ಅವರು ಬಂದ ರೇಸ್ನಲ್ಲಿ ರನ್ಗಾಗಿ ಮನವಿ which is balanced team is giving its a performance, but we have Prashant on strike who has hit 3 sixes in the last team till this stage. Start trying to hit, but Atishay, there might be chance of second run. A bad throw by this Chetan. 5 ಓವರ್ದ ಟೆನ್ನಿಸ್ ಬಾಲ್ ಗುಬ್ಬದ ಕೂಟೋಡು 7 ಜನ ಗುಬ್ಬದ ಕುಳಿತದ್ದು ಒಟ್ಟು 14 ಕೂಟ ಪಾಲ್ದೆತ್ತೊಂಡ ಕರ್ನಾಟಕ ಬ್ಯಾಂಕ್ದ ಸಹಾಯಕ ಜನರಲ್ ಮ್ಯಾನೇಜರ್ ಪ್ರಸಾದನ್ ತಿನಿಸಾರಿ ಲೆಕ್ಕ ಪರಿಶೋಧಕರ ಸಂಘದ ಕುಡ್ಲ ಘಟಕದ ಗುರ್ಕಾರ್ಯರು ಎಸ್ ನಾಯಕ್ ಕುಡ್ಲದ ಎಸ್ಡಿಎಂ ವ್ಯವಹಾರ ಆಡಳಿತ ಕಾಲೇಜ್ದ ನಿವೃತ್ತ ಪ್ರಿನ್ಸಿಪಾಲರು ಡಾಕ್ಟರ್ ದೇವರಾಜ್ ಪ್ರಶಸ್ತಿ ಕೊರ್ಪಿನ ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂಡಿರ Today we can call it as Republic Cup tournament, and this time 16 teams have participated. Let us give big round of applause to all the 16 teams for participating in this tournament and making this floodlight cricket grand success. I wish all the students very success, not only in tournament but also in their examinations. I think this has been a fab 4 days culminating into Republic Day, full of cricket, full of fun. I was here today to watch 3 matches. I have really enjoyed it. One team wins, 16 teams play. Ultimately, it is a game that wins. I wish everybody enjoy the game, and I congratulate Sikasa as well as I say Mangalore for organizing this event successfully. ಇಂಚಿಪ್ಪದ ದಿನಕ್ಲೆಡು ಪೆಟ್ರೋಲ್ ಡೀಸೆಲ್ ಬೆಲೆ ಭಾರಿ ಏರೊಂದುಂಡು ಡಿಲ್ಲಿಡು ಪೆಟ್ರೋಲ್ ಬೆಲೆ 85 ರೂಪಾಯಿ ಆಂಡ ಬೊಂಬೈಡು 93 ರೂಪಾಯಿಗೆ ಏರ್ದಿಡ ಡಿಲ್ಲಿ ಬಿಡ್ದು ಮಾತಾ ಮೆಟ್ರೋ ನಗರಲೆಡು ಪೆಟ್ರೋಲ್ ಡೀಸೆಲ್ ಬೆಲೆ ಏರ್ದಿಡ ಪೆಟ್ರೋಲ್ ಡೀಸೆಲ್ ಬೆಲೆ ಬರಾಬರಿ ಏರೊಂದುಂಡು ಸಾರ್ವಜನಿಕರಿಗೂ ಮಲ್ಲಪೆಟ್ಟು ಬೂರೊಂದುಂಡು ಡಿಲ್ಲಿಡು ಪೆಟ್ರೋಲ್ ಲೀಟರ್ಗೂ 85 ರೂಪಾಯಿ ಬೊಂಬೈಡು 93 ರೂಪಾಯಿ ಕಲ್ಕತ್ತಡು ಡೀಸೆಲ್ಗೂ 80 ರೂಪಾಯಿ ಕಡತದನ ಒಂದೆರಡು ದಿನಟು ಡಿಲ್ಲಿಡು ನನಲಾತ್ ಬೆಲೆ ಏರ್ನೇಟುಂಡು
ఢిల్లీ ಮುಡಿದು ಬೇತೆ ಬೇತೆ ಮೆಟ್ರೋ ನಗರಲಿಡು ಪೆಟ್ರೋಲ್ ಬೆಲೆ ಏರ್ದಿಂಡ ಬೊಂಬಾಯಿಡು ಬುಧಾರ ಪೆಟ್ರೋಲ್ಗೂ ₹92.85 ಆತಂಡ ಕೋಲ್ಕತ್ತಾಡು ₹87.45 ಇತ್ತಿನವು ₹24 ಏರ್ದಿಂಡ ಚೆನ್ನೈಡು ₹88.80 ಇತ್ತಿನ ಪೆಟ್ರೋಲ್ ಬೆಲೆ ಲೀಟರ್ಗೂ ₹22 ಏರ್ದಿಂಡ ಡೀಸೆಲ್ ಬಿಲೆಲ್ಲ ಏರ್ದಂಡ ఢిల్లీడు ₹76.48 బొంబాయిడు ₹83.30 కోల్కత్తాడు ₹80.3 చెన్నైడు ₹81.71 ಆತಂಡ ಕರಿನ ಕೆಲವು ವರ್ಷದಿಂದ ಪಿದೈ ದೇಶಲಿಡ್ದು ಭಾರತಗೂ ಬಂಗಾರ ಕಳ್ವ ಸಾಗಾಟ ನಡೆತೊಂದುಂಡು ಅಂಚನೆ ಕಸ್ಟಮ್ಸ್ ತಕ್ಕಲು 11 ಉಲ್ಲೇರ ದೇಶದ ಪ್ರಜಾಪ್ರಭುತ್ವ ದಿನಾಚರಣೆ ದಾನಿ ಪೆದ್ರಬೊಕ್ಕ ಕಾಸರಗೋಡದ ಇರ್ವೇರನ ಬಜ್ಪೆ ವಿಮಾನ ನಿಲ್ದಾಣಡು ಕಸ್ಟಮ್ಸ್ ಅಧಿಕಾರಿಗಳು ಪತ್ತಿದೇರ ₹57 ಲಕ್ಷ ಬೆಲೆತ 1 ಕಿಲೋ 114 ಗ್ರಾಂ ಬಂಗಾರನ ಸ್ವಾಧೀನ ಮಲ್ತೊಂದಿರ ಬಜಪೆದ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣಗೂ ಪಿದೈ ದೇಶೋಡ್ದು ಬರ್ಪುನ ಕೆಲವರು ಅಕ್ರಮ ಬಂಗಾರ ಕನಪುನ ದಿನೋಡ್ ದಿನ ಹೆಚ್ಚೊಂದುಂಡು ಅಂಚನೆ ಬಂಗಾರ ಕಲ್ವೆ ಸಾಗಾಟದ ಕುಲು ತಿಕ್ಕಲ್ದು ಬುರೊಂದುಲ್ಲೆರ ವಿಮಾನ ನಿಲ್ದಾಣದ ಕಸ್ಟಮ್ ಅಧಿಕಾರಿಲು ಅಕ್ರಮ ಬಂಗಾರನ ಸ್ವಾಧೀನ ಮಲ್ತೊಂದುಲ್ಲೆರ ಅಂಗಾರೆ ದೇಶದ ಪ್ರಜಾಪ್ರಭುತ್ವ ದಿನಾಚರಣೆ ದಾನಿ ಇರುವೆರು ತಿಕ್ಕಲ್ದು ಬೋರ್ದೆರ ಬೆದ್ರದ ಮೊಹಮ್ಮದ್ ಮನಾಸ್ ಕಾಸರಗೋಡದ ಹಮೀದ್ ಕುഞ്ഞി ಬಂಧನಾಯಿನ ಆರೋಪಿಲ ಆದುಲ್ಲೆರಂದು ಕಸ್ಟಮ್ಸ್ ಅಧಿಕಾರಿಲು ತೆರಿಪಾದೆರ ದುಬೈಡ್ದು ಸ್ಪೈಸ್ ಜೆಟ್ ವಿಮಾನೋಡು ಬತ್ತಿನ ಇರುವೆರೆಡ್ದು ₹57 ಲಕ್ಷ ಬೆಲೆತ 1 ಕಿಲೋ 114 ಗ್ರಾಂ ತೂಕದ ಬಂಗಾರನ ಸ್ವಾಧೀನಗುದಿತ್ತನ್ನ ವಿಮಾನ ತಾಣದ ಕಸ್ಟಮ್ಸ್ ಅಧಿಕಾರಿಲು ಆರೋಪಿಲಿನ ಪೊಲೀಸರನ್ನ ಸ್ವಾಧೀನಗೂ ಕೊಡ್ತೆರ ಒಡಿಪೋ ಶ್ರೀಕೃಷ್ಣ ಮಠಕ್ಕೂ ಬರ್ಪುನ ಭಕ್ತರಿಗ ಇತ್ತ ಒಂದು ವಿಶೇಷ ವಸ್ತು ಸಂಗ್ರಹಾಲಯನು ತೂವಲೆ ತುಳುನಾಡದ ಪಿರಾಕದ ಸಾಧನಲಿನ ರಾಜಾಂಗಣದ ಮಿತ್ತದ ಮಾಳಿಗೆಡ ತುಯ್ಯರೆ ವಸ್ತು ಸಂಗ್ರಹಾಲಯ ಸೃಷ್ಟಿಯಾತದ ಪರ್ಯಾಯ ಅದಮಾನ್ ಮಠಾಧೀಶರು ಈಶಪ್ರಿಯ ತೀರ್ಥ ಸ್ವಾಮೀಜಿಯರ್ನ ಈ ಯೋಜನೆ ಭಕ್ತರನ್ನ ಮೆಚ್ಚುಗೆ ಪಡೆತನ ಚೆನ್ನೆಮಣೆ ನಾಯರು ಮರತ ಕೈಲು ಗೆಂಡದ ಇಸ್ತ್ರಿ ಪೆಟ್ಟಿಗೆ ಕಂಡುಗು ನೀರು ಮಗುಪುನ ಮರತ ಸಾಧನ ಕೊಂತ ಕಂಬಳದ ಏರೋಕ್ಲಿಗು ಬಳಸುನ ಸಾಧನಲು ಇಂದಿನ ಮಾತ ತೂವೊಂದುಲರತೆ ಒಂಜಿ ವಸ್ತು ಸಂಗ್ರಹಾಲಯನು ತೂಯಿನಂಚಾವು ಆಂಡ ವಸ್ತು ಸಂಗ್ರಹಾಲಯ ಅಂದ್ ಆಂಡ ಒಂದು ಮಾತಾ ಒಪ್ಪುನಿ ದೇವಸ್ಥಾನುಡು ಭಕ್ತರಿಗಾದು ವ್ಯವಸ್ಥೆ ಮಲ್ತದೆರ ಒಡಿಪೋ ಶ್ರೀಕೃಷ್ಣ ಮಠದ ಕೈತಲು ರಾಜಾಂಗಣ ಮಿತ್ತದ ಮಾಳಿಗೆಡು ಈ ವಿಶೇಷವಾಯಿನ ಪರಕಾಲದ ಅಪರೂಪದ ಸೊತ್ತುಲಿನ ಒಟ್ಟು ಮಲ್ತದಿತ್ತೆರ ಪರ್ಯಾಯ ಪಂಚ ಶತಮಾನ ದಿನೋಡ್ದು ಈ ವ್ಯವಸ್ಥೆ ಮಲ್ತದಿತ್ತದು ಭಕ್ತರು ಇಂದಿನ ಮಾತ ಧರ್ಮಗು ತೂವಲಿ ಶ್ರೀ ಈಶಪ್ರಿಯ ತೀರ್ಥ ಶ್ರೀಪಾದರು ಈ ಮುಂದಿನ ಜನಾಂಗದವರು ಇನ್ನು ಹಾಲು ಎಲ್ಲಿ ಬರ್ತದೆ ಅಂತ ಹೇಳುವಂಥದ್ದನ್ನು ಅಥವಾ ಭತ್ತದ ತೆನೆ ಬರುವಂಥದ್ದನ್ನು ಅಥವಾ ನಮ್ಮ ಪಾರಂಪರಿಕ ವಸ್ತುಗಳು ಯಾವುದು ಅಂತನ್ನು ತಿಳಿಯಲಿಕ್ಕೆ ಯೂಟ್ಯೂಬ್ನ ಮೂಲಕ ಮಾತ್ರ ತಿಳಿದುಕೊಳ್ಬೇಕಾಗ್ತದೆ. ಅಂಥ ಘಟನೆಗಳಾಗಬಾರ್ದು ಅಂತ ದೃಷ್ಟಿಯಿಂದ ಈ ಪಂಚಶತಮಾನೋತ್ಸವವನ್ನು ಒಂದು ಕೇಂದ್ರೀಕರಿಸಿ ಈ ಧೀರಜ್ ಶೆಟ್ಟಿ ಕುತ್ಯಾರು ಇವರು ಸಂಗ್ರಹಿಸಿದ ಈ ಪಾರಂಪರಿಕ ವಸ್ತುಗಳು ನಮ್ಮ ತುಳುನಾಡಿನಲ್ಲಿ ಬಳಕೆಯಲ್ಲಿರುವ ಚೆನ್ನಮಣೆ ಇರ್ಬೋದು ಅಥವಾ ಮರೆ ಅಂತ ಹೇಳುವಂಥದ್ದು ಇರ್ಬೋದು ಅಥವಾ ಉಪ್ಪಿನ ಜಾಡಿ ಇರ್ಬೋದು ಅಥವಾ ಒನಕೆ ಇರ್ಬೋದು ಅಥವಾ ಗುದ್ದುವ ಸುತ್ತಳಿ ಇರ್ಬೋದು ಅಂಥ ವಸ್ತುಗಳ ಅಪೂರ್ವ ಸಂಗ್ರಹವನ್ನು ಮಾಡಿದ್ದಾರೆ. ಆ ಯುವ ಪೀಳಿಗೆಗೆ ಯುವಕರಿಗೆ 10 ವರ್ಷ ಮೇಲ್ಪಟ್ಟ ಯುವಕರಿಗೆಲ್ಲ ಇದರ ಪರಿಚಯ ಆದರೆ ಅವರು ಜೀವಮಾನ ಇಡೀ ಅದನ್ನು ನೆನಪಿಡ್ತಾರೆ. ಅದು ಮುಂದೆ ನಮ್ಮ ಪರಂಪರೆ ಬೆಳೆಯಲು ಸಹಾಯ ಆಗ್ತದೆ. ಕೃಷ್ಣ ಮಠದ ವ್ಯವಸ್ಥಾಪಕರು ಗೋವಿಂದರಾಜು ಈ ಬಗೆಟ ಪಾತಿರದು ಮಾಹಿತಿ ಕೊಡ್ತೀರ. ತುಳುನಾಡದ ಪಿರಾಕದ ಸೊತ್ತುಲೆ ಈ ವಸ್ತು ಸಂಗ್ರಹಾಲಯಡು ಹೆಚ್ಚಾದಿತ್ತದು ದೂರದ ಊರುಲೆಡ್ದು ಬತ್ತಿನ ಕುಲು ತೂದು ಮೆಚ್ಚುಗೆ ತೆರಿಪಾಂದುಲ್ಲೇರ. ಹಳೆ ಕಾಲದಲ್ಲಿ ಯಾವ ಯಾವ ರೀತಿಯ ವಸ್ತುಗಳನ್ನೆಲ್ಲ ಉಪಯೋಗಿಸ್ತಿದ್ರು ಅಂತ ಹೇಳಿ ನೀವು ನೋಡಬಹುದು. ಹಳೆ ಕಾಲದ್ದು ಚೆನ್ನೆಮಣೆ, ಇಡ್ಲಿ ತಟ್ಟೆ ಮತ್ತು ಸೌಂಟುಗಳು ಎಲ್ಲ ಉಂಟು.
ಸೊ ನೀವು ನೋಡಿದರೆ ನಿಮಗೆ ತಿಳಿಲಿಕ್ಕಾಗ್ತದೆ ಯಾವ ಯಾವ ರೀತಿಯ ವಸ್ತುಗಳನ್ನು ಉಪಯೋಗಿಸ್ತಿದ್ರು. ಅದು ಇಲ್ಲಿ ದಕ್ಷಿಣ ಕರ್ನಾಟಕದ ಭಾಗದಲ್ಲಿ ಯಾವ ಯಾವ ರೀತಿಯ ಒಂದು ಅಡಿಗೆ ಸಂಬಂಧಪಟ್ಟ ವಸ್ತುಗಳಾಗಿರಲಿ ಎಲ್ಲ ಚಂದ ಮಾಡಿ ಅರೇಂಜ್ ಮಾಡಿ ಇಟ್ಟಿದ್ದಾರೆ. ಸೊ ನೀವು ಬಂದಾಗ ಇದನ್ನು ಕ್ಲಿಯರಾಗಿ ಗಮನಿಸ್ಬೋದು. ಪ್ಲಸ್ ಅದರ ಬಗ್ಗೆ ಅದರ ನೇಮನ್ನು ಕೂಡ ಎಲ್ಲ ಸ್ಪೆಸಿಫೈ ಮಾಡಿ ಬರೆದು ನಿಮಗೆ ಅದರ ಕಂಪ್ಲೀಟ್ ಮಾಹಿತಿಯನ್ನು ಇಲ್ಲಿ ನೀಡ್ತಾ ಪ್ರದರ್ಶನಕ್ಕೆ ಇಟ್ಟಿದ್ದಾರೆ. ಕೈ ಚಾತುರ್ಪದ ವಸ್ತುಲಿನ ಅಂಗಡಿಲ್ಲ ಮಲ್ತದಿರ ಇಂದಕ್ಕೆ ಭಕ್ತರು ಭೇಟಿ ಕೊರ್ದು ಅಕ್ಲಿಗೆ ಬೋಡಾಯಿನೇನು ಕ್ರಯಕ್ಕೂ ದೆತನೊಂದುಳ್ಳಿರ. ಶ್ರೀಕೃಷ್ಣ ಮಠಕ್ಕೆ ಬರ್ಪನ ಭಕ್ತರಿಗೆ ಒಂದು ಎಡ್ಡೆ ವ್ಯವಸ್ಥೆ ಆದಿತ್ತದು. ಪರ್ಯಾಯ ಅದಮಾರ್ ಮಠಾಧೀಶರು ಈಶಪ್ರಿಯ ತೀರ್ಥ ಸ್ವಾಮೀಜಿಯರ್ನ ಸಂಕಲ್ಪದಂಚ ಇದನ್ನು ಮಲ್ತಿದ್ದೀರ. ಇತ್ತೆ ಕೊಡೋರೇನಿತ ಮಲ್ಲ ಸುದ್ದಿಲು. ಕೊರೋನಾ ಕೋವಿಡ್ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಜನವರಿ 30 ತುಳುನಾಡ್ದ ಜನಪದ ಕಂಬಳ ಸುರು ಕುಡ್ಲಡ ನಡಪಾಯಿನ ಸಭೆಟ್ ನಳಿನ್ ಕುಮಾರ್ ಕಟೀಲ್. ಶ್ರೀ ಗುರು ಚಾರಿಟಬಲ್ ಟ್ರಸ್ಟ್ ಕುಡ್ಲದ ನಿಲಿಟ್ ಭಿಲ್ಲವಾಸ್ ದುಬಾಯಿ ಸೇರ್ದು ಬೇತೆ ಬೇತೆ ಸಂಘ ಸಂಸ್ಥೆನ ಜೊತೆ ಸೇರಿಗಿಡು ಕುದ್ರುಳಿ ಕ್ಷೇತ್ರಡು ಬಡವಿರು ಜೋಕ್ಲೆಗ್ ಕಲ್ಪೆರೆ ಪಣವು ಸಾಯ ಬೊಕ್ಕ ಮರ್ದಗ ಸಾಯ ಪಟ್ಟುನ ಕಾರ್ಯಕ್ರಮ. ಭಾರತೀಯ ಲೆಕ್ಕ ಪರಿಶೋಧಕರ್ನ ಸಂಘ ಕುಡ್ಲಾ ಘಟಕದ ನಿಲಿಟ್ ಗಣರಾಜ್ಯೋತ್ಸವ ಲೆಕ್ಕುಡು ಸೂಪರ್ 7 ಬಾಕ್ಸ್ ಕ್ರಿಕೆಟ್ ಟೂರ್ನಮೆಂಟ್ ಎಂದಿನಕ್ಲಿಗ್ ಪ್ರಶಸ್ತಿ ಇನಾಮ ಕೊರ್ಪುನ ಕಾರ್ಯಕ್ರಮ. ಒಡಿಪು ಶ್ರೀಕೃಷ್ಣ ಮಠಕ್ಕೂ ಬರ್ಪುನ ಭಕ್ತರಿಗೂ ಪರ್ಯಾಯ ಅದಮಾರ್ ಮಠಾಧೀಶರಿಡ್ದು ವಿಶೇಷ ಯೋಜನೆ. ತುಳುನಾಡ ಪಿರಾಕದ ಸಾಧನಲಿನ ವಸ್ತು ಸಂಗ್ರಹಾಲಯ ಒಂದು ವರದಿ. ಇಡೆಗ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಇತೆ ಪೊರ್ತುಗೂ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಂಡು.